ಹಾಯ್ ಫ್ರೆಂಡ್ಸ್, ಎಂಚುಲ್ಲರ್ ಪೂರೆಲ್ಲ welcome back to the channel. ಇನಿ ಶನಿವಾರ, ಸೊ ಇತ್ತೆ ಬ್ಲಾಗ್ ಸ್ಟಾರ್ಟ್ ಮಂತೊಂದುಲ್ಲೆ. ಇತ್ತೆ ಗಂಟೆ 12 ಆ್ಯಂಡ್ ಸೊ ಇನಿ ದಾದ ಪಂಡ ಒಂಚೂರು ಬರ್ಸ ಬಿಡ್ತುಂಡು. ಅಂಚ ಡ್ರೆಸ್ ಪೂರ ಪಿದೆ ಬುಡ್ತುಂಡು. ಇನಿ ಇನಿ ಒಂಚೂರು ಮುಗಲ್ ದೊಂಬು, ಚೂರು ದೊಂಬು ಉಂಡು, ಚೂರು ಬರ್ಸ ಬರ್ಪುಂಡು ಅಂಚ ಅವನುಂಡು. ಸೊ ಅಂಚ ಇನಿ ಅಂದದ ಪಂಡ ಮುರನ್ ಬುಕ್ಕ ವ್ಲಾಗೆ ಮಲ್ತೀಜಿ ಬರ್ಸಗ್ ಪಂಡ ಮುಲ್ಪ ಸೀಟ್ ಆತ. ಸೊ ಯಾನ್ ಪಾತೆರ್ನ ಕೇನುಜಿ, ಸೀಟದ ಸೌಂಡ್ಗು ಪಾತೆರ್ನ ಕೇಂಜಿ. ಏನು ವೀಡಿಯೋ ಮಲ್ತನ ಲೈಕ್ ವಾಯ್ಸ್ ಕೊರ್ರೆ ಆಪುಜಿ, ಅಂಚ ವೀಡಿಯೋ ಮಲ್ತಿತ್ತೆ ಮುರಾನಿ. ಸೊ ಐಕ್ ವಾಯ್ಸ್ ಕೊರ್ರೆಲ್ಲ ಆಪುಜಿ. ಐನ ಇನಿತ ವೀಡಿಯೋಡು ಎಡಿಟ್ ಮಲ್ಪಯಾನು. ಸೊ ಇನಿತ ವೀಡಿಯೋ ಇಷ್ಟಾನು ಪ್ಲೀಸ್ ಲೈಕ್ ಮನ್ಪುಲೆ ಫ್ರೆಂಡ್ಸ್. ಅಂಚ ನಂದು ಫಸ್ಟ್ ಟೈಮ್ ವೀಡಿಯೋ ತೊಗೊಂಡ್ಲರ್ನ ಪ್ಲೀಸ್ ಸಬ್ಸ್ಕ್ರೈಬ್ ಮನ್ಪುಲೆ. ಹಾಂ ಒಕ್ಕ ತಿಕ್ಕಗ ಮೊಲ್ತುಲೆ ಎಂಗ್ಲ ರೂಮ್ ದೆದರ್ದು ಸಿಚುವೇಶನ್ ಫುಲ್ ಡ್ರೆಸ್ ಬಿದೈ ಬುಡ್ದನು. ದೊಂಬು ಬೊಕ್ಕ ದೊಂಬುಲ ಮುಗಲ್ಲ ರಡ್ಲ ಒಟ್ಟಿಗೆ ಆತಂದು. ಹಾಂ ತಾರ ಬಂದು ಒಂದು ತೀಯರ ಖುಷಿ ಆಪುಂಡು ದೊಂಬು ಮುಖ ಮುಗಲ್. ತೊಂಜಿ ಬರ್ಸ ಬರ್ಪುಂಡು ಡ್ರೆಸ್ ಅನ್ನು ಪೂರ ಉಲಾಯಿ ಪಾಡೋಡು ಏ ಬೇಲೆ ಸ್ಟಾರ್ಟ್ ಮಲ್ತೀನಿ ಮಲ್ತೀನಿ ಬರ್ಸ ಬತ್ತನೆ ಬತ್ತನೆ ಕಡಿತನ ಡ್ರೆಸ್ ಎಲ್ಲ ಪೂರ ಉಲಾಯಿ ಪೋಂಡಿತ್ತೆ. ಡ್ರೆಸ್ ಮಾಡಿ ನಾವು ಏ ಬೇಲೆ ಹರಿತ ಜಾಗ ಅಂದ್ರೆ ಇಜ್ಜಿ ಮೂಲು ಪಾಡ್ದು ಊರ್ತೆ ಪೂರ. ಇಂದು ಒಂಜಿ ಪೆಲಕಾಯಿ ಉಂಡು ಬುಕ್ಕದೆನ್ನು ಮರ್ಡರ್ ಮಲ್ಪೊಡು. ಉರುಡು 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 ಒಂತಲ ಶಾಂತ. ಮೂರು ದಾಂಡು ಪೆಲಕಾಯಿ ಯಾನ್ ಬನ್ನ ಮೂರು ದಾತನ ಬೇರೆ. ಅಯ್ಯೋ ನಿದ್ರೆ ಉಂಡು ಬಿಟ್ಟೆ. ಹಾಯ್ ಫ್ರೆಂಡ್ಸ್, ಇತ್ತೆ ಬಯ್ಯಾಗ 3:45 ತೂಲೆ ಒಂಜಿ ಮುಗಾಲ್ ಪಾಡುಂಡು. ಲಿಶು ಲಕ್ಕದೇರು ಅಂಚಿ ಪೋ ಲಿಶು ಪೋರ್ಚಿ ಮಗಲು ಬರ್ಸಾರ್ ಪುಣಿತ್ತೆ ಬಲೆ ಪೋಚಿ ಪೋಚಿ ಅಂಚಿ ಪೋರ್ಚಿಂದೆ. ಇತ್ತೆ ಒಂಜಿ ಮಲ್ಲ ಬರ್ಸಾರ್ ಪುಂದುಲೆ ಬಿಗ್ ಬಿಗ್ ಬರ್ಸ ಅಂಚ ಮುಗಾಲ್ ಪಾಡು ನೀತು ಪೊರ್ತೆಂಗ್ಲ ಒಂಜಿ ಡ್ರೆಸ್ ಒಂಜಿ ಗಾಳಿ ಗಾಳಿ ಉಂಗುನು ಶೋಕುಡೆ. ಇತ್ತೆ ಒಂಜಿ ಮಲ್ಲ ಮುಗಲ್ ಪಾಡು ದೊಡ್ಡ ಮೋಡ ತಿಮ್ಮಗ ಬಿಗ್ ಬರ್ಸ. ಹಾಂ ಹಾಂ ಬಾಬಾ ಜೋಯ್ ಅಂತೀರು ಲಕ್ಕೇರು ಪೆಲಕಾಯಿ ತಿಂದೇರು ಲಕ್ಕದು ಪಲ್ಲೆ ಪೆಲಕಾಯಿ ತಿಂದ ಲಕ್ಕದು ಪೆಲಕಾಯಿ ಪೂರ ತಿಂದಾಂಡು. ಇತ್ತೆ ನಾನು ಒರೆಸುನ ಕೂಲ ತೊಂದುಲ್ಲ ಒರೆಸು ಬಾರ ಇದು ಒರೆಸು ಬಾರ ನೋಡಿ ಮುಲ್ಪ ತುಲೆ ಅಯ್ಯಮ್ಮ ಉಲ್ಲೇರು ತುಲೆ ಬಾರಿ ಶೇಲೆ ಅಯ್ಯಮ್ಮಗು. ಅಯ್ಯಮ್ಮನ ಡ್ರೆಸ್ ಉಂಟು ಅರ್ನ ಫುಲ್ ಇದರಲ್ಲಿ ಎಲ್ಲ ನಿಮ್ಮದೇ ಬಟ್ಟೆ ಇದ್ದದಲ್ಲ ಇವತ್ತು ಆಗದೇನು ಜಕ್ಕೋಲಲ್ಲಿ. ಹಾಂ ಇವತ್ತು ಬಲ್ಲಿಯಲ್ಲೆಲ್ಲ ಇನಿ ಬಲ್ಲಿಡು ಪೂರ ಅಯ್ಯಮ್ಮನ ಡ್ರೆಸ್ ಇತ್ತನೆ ಅರ್ನ ಜೋಕುಲ್ನ ಅರ್ನ ಪೂರ. ನಾನು ಅಯ್ಯಮ್ಮ ರೊಟ್ಟಿ ಮನ್ಪುನಾಗ ವೀಡಿಯೋ ಮನ್ಪೊಡೊಂದಿಲ್ಲ ಏಪ ಮನ್ಪು ಇರುತ್ತುಜಿ ಮನ್ ತೋನಿಪ್ಪುವೆರೆ ಯಾನಾಡೆ ಪೋಪುಜ ತಾ ಆರು ಮನ್ಪುನ ಹೆಂಗೆ ಗೊತ್ತಾಪುಜಿ ಕೊಂತು ಕೊರ್ನಾಗನೆ ಗೊತ್ತಾಪು. ಲಿಶು ಪೋವರ್ಚಿ ದೂರ ಪೋಡ್ಯಾನ ಮುಸುಡು ನೋಡಿ ಲಿಶು. ಫ್ರೆಂಡ್ಸ್ ಗುಡ್ ಈವ್ನಿಂಗ್. ತುಲಿಟ್ಟಿಂಗ್ಲಾ ಇಂಚಿ ಗ್ರೌಂಡ್ಗೆ ಬೈದ ಅಂಬಲಲ್ಲಿ ಪೊಂತೆರ ಕುಲ್ಲೆರ ಬುಡುಪು ಜಲ ಅಂಚೆ ಇಂಚಿ ಬತ್ತಾನೆ ಒಂಚೂರು ಬರ್ಸ ಉಂಡು ಅಂಚೆ ಇಂಚಿ ಬತ್ತ ಕೊಡೆಲ್ಲ ಒಂದು ಬಿದಾಡ್ತೀರಿ ಮೇಡಮ್. ಚಪ್ಪಲ್ಲ ಪಾಡ್ದು ಜಲ ಸೀದಾ ಬರ್ತೀನಿ ಬುಲಿತೊಂದು ಈರ್ನ ಪಪ್ಪ ಅಲ್ಪೊಲ್ಲ ಏನತೆ ಮುಲ್ಪ ಒಂಜಿ ಬಯ್ಯನ ಖುಷಿ ಆಪುಂಡು. ಮುರಿ ನಾನು ಇಂಚ ಒಂಜಿ ಬಯ್ಯ ಬ್ಲಾಗ್ ಮಲ್ತಿತ್ತೆ ಫ್ರೆಂಡ್ಸ್. ಸೊ ಐಕ್ ಕಾಪಿ ರೈಟ್ ಕ್ಲೈಮ್ ಬುಡ್ದು ನಾವ ದಾಯ ಪಂಡ ದೇವಸ್ಥಾನದ ಮೈಕ್ ಪಾಡ್ದಿತ್ತೇರು ಭಕ್ತಿಗೀತೆ. ಸೊ ಅವು ಬ್ಯಾಕ್ಗ್ರೌಂಡ್ ಬರೋನಿತ್ತು ನಾತ ಅಂಚ ಬುಡ್ದು ನೀ ದಾದ ಗೊತ್ತುಜಿ ಬಟ್ ಕಾಪಿ ರೈಟ್ ಕ್ಲೈಮ್ ಬುಡ್ದು. ಅಂಚ ಆ ವೀಡಿಯೋ ನಾನು ಅಪ್ಲೋಡ್ ಮಲ್ತದಲ್ಲ ಬೊಕ್ಕ ಡಿಲೀಟ್ ಮಲ್ತದೆ ನಾನು. ಬೊಕ್ಕ ಒಂಜಿ ವೀಡಿಯೋ ಉಂಟು ಅಂತ ಐನು ಎಡಿಟ್ ಮಲ್ಪೆರುಂಡು. ಬೊಕ್ಕ ಈ ಬರ್ಸ ಬನ್ನಾಗ ಒಂಜಿ ಎಡಿಟ್ ಮಲ್ಪೆರ ಅಪ್ಚತ ಅವು ಒಂಜಿ ಮಲ್ಲ ಕಷ್ಟ. ಗುರುವನಕ್ಕೆ ಬತ್ತ ಮಸ್ತ್ ಟೈಮ್ ಮಾಡುತ್ತೆ ಬರಂದೆ ಪುರ. ಇತ್ತೆ ಉಮಿಲ್ ಜಾಸ್ತಿ ಆತ ಅಂಚೆ ಇಂಚಿ ಬರ್ಪುಲ್ನ ಜಾತು ರುದ್ರಾಕ್ಷಿದ ಮರತ್ತ ಮಸ್ತ್ ಎಂತ ಕಾಮೆಂಟ್ ಬರೋನು ಕೇನೊಂದಿತ್ತಾರೆ ಅವು ಒಲ್ಪ ವೆಂಚ ದಾದ ಪುರ. ಅವು ನಮ್ಮ ಮುಲ್ಪನೆ ದೇವಸ್ಥಾನ ಉಪ್ಪುನೆ ಅವು ಪಂಡ ಹಾಂ ಕಾಯಿ ಕಾಯಿನೆ ರುದ್ರಾಕ್ಷಿ ಕಾಯಿ ಆತುಂಡು ರುದ್ರಾಕ್ಷಿ ಅಂದುವೆ. ಅಂಚೆ ಪಾರ ಪಲ್ಲಿ ನಾನು ಅಂಚ ಜಾರುನು ನಮ್ಮ ಓಲು ಒಲಿಪ್ಪ ಮಗ ಪೋಂಡ. ಹ್ಞೂ ರುದ್ರಾಕ್ಷಿ ಮೂಲೆ ಇಡೀ ಉಂಡು ಮೂಲೆ ಪೂರ ಉಂಡು. ನಮಗ ಅಲ್ಪ ಒಂಜಿ ಕಾಯಿ ಮೊಬೈಲ್ ತೋಜ್ಜಿ. ಒಂಜಿ ಲಾಂಬು ಮುರ್ದುಂಡು ಒಂಜಿ ಲಾಂಬು ಮುರ್ದುಂಡು ಎಲ್ಲ ಮುರುಗ ಒಲ್ಲು ನಾಲುಂಡು ಬೆಲೆ ವೆಲ್ಪ ನಾಲುಂಡು ಮೂಲು ನಾಲು ಇತ್ತುಂಡು ಅಲ್ಪ ಒಂಜಿ ಬಟ್ ಬರ್ಸಾಗ ಪೂರ ಹಾಳಾತು ನಾವು ಅಷ್ಟೇ ಕಂಟಿನ್ಯೂಸ್ ಬರ್ಸ ಇತ್ತುನತ ಅಂಚ ಮೂದು ಹಾಳಾತು ಅದು ದೆಪ್ಪುಜಿ ಉಪ್ಪಡು ಹಾಳಾತುನ ಅವೇ ಅಲ್ಪ ಉಂಡ ತುಕ್ಕ ಪೋಯ್ ಕುಕ್ ಇತ್ತುನಿಗೆ ಅಲ್ಪ ಶಿವಾನಲ್ಲ ಇತ್ತೆ ಕೊರಂಟು ಮಾತ್ರ ಉಂಡು ಪೂರ ಕುಕ್ಕು ಮುಗೀಂಡು ಒಂಜಿನ ಪತ್ತೊಂದು ಎಂದ ಅದ ಅನ್ಪುನಿ ಆತಿಲಿಶು ಒಂಜಿ ಲಾಂಬುನು ಬೊಕ್ಕ ಪೂರ ಹಾಳಾತುನತೆ ಕೊಕ್ಕ ಕೊಕ್ಕೊಂಡು ಎಂಕ್ ಮುಲ್ಪ ಪಜ್ಜದ್ದೆಪ್ಪರ ಹೊಡಿಗೆ ಅವನು ಆಚೆ ಉಂಡು ಮುಲ್ಪ ಅಲ್ಲೇ ಅಲ್ಪ ರಡ್ಡು ಲಾಂಬು ಅಲ್ಪ ರಡ್ಡು ಲಾಂಬು ಪೆಜ್ಜಿಗ ಪೆಜ್ಜಿಗ ವಿಶುಕ್ ಭಾರಿ ಖುಷಿ ಪೆಜ್ಜಿಗ ಪೆಜ್ಜಿಗ ನೆಮ್ಮುಲಂತಲೆಗೆ ಸೆಲ್ಫಿ ದೆತ್ತ ಮಿಲ್ಲುಂಡು ಮುಲ್ ಬರ್ರೆ ಅವೇ ಒಂಜಿ ಪೋಡಿಗೆ ಮುಲ್ಪ ರಡ್ಡು ಉಂಡು ಲಾಂಬು ಸುಲಿರು ಮೂರ್ನ ತಲ್ಪ ಅಲ್ಪ ಮೂರು అందులో ಎಡ್ಡಿಚ್ಚತಿ ಮಗ ಪೂರ ಹಾಳಾಂಡಿಯ ನಾವು ಬನ್ನಾಗ ಇಜಿನೊಂಜಿ ಸಾರ ತಿಂಗ್ಲಿ ಮುಸಿಯರಲ್ಲಿ ಮೂಜೆ ಅಂಡು ಅಂದ್ರೆ ಮೂಜೆ ಎಡ್ಡೆ ಉಂಡು ಒಂದೆರಡು ಎಡ್ಡೆ ಉಂಡು ಬಟ್ ಯೂಸ್ ಇಜ್ಜಿ ನಾವು ಮೂಜೆ ನಮ್ಮ ದಾದ ಮನ್ಪೆರ ಆಪುಜತೆ ವಿಶುನ ಕೊಕ್ಕ ಸುಮಾರು ದಿನ ಕೊಕ್ಕದ ಬರಂದೆ ಫುಲ್ ಬಲ್ಲೆ ದಿಂಜಿದ್ದೀನಿ ನಲ್ಪ ಕುಲ್ದು ಫೋಟೋ ಬರೋದು ಎತ್ತರ ಖುಷಿ ಆಗುತ್ತದೆ ಪೋಯ್ ಮುಳು ಉಮಿಲ್ಲ ಮಂದಿ ಒಂದು ಪೋಯ್ ಕೊಕ್ಕ ಉಮಿಲುಂಡು ಬಲಿ ಬಾಯ್ ಪಲ್ನೆ ಕೊಕ್ಕ ಅಲ್ಪ ಚಪ್ಪಲ್ ಪಾಡ್ರೆ ಗೊತ್ತಿಜ್ಜಿ ಅಂಚ ಅದು ಅಂಚನೇ ಪೋಡು ಪಾಪ ಒಂಜಿ ಬಟರ್ಫ್ಲೈ ಸೈತಿನತಿ ಮಗ ಪಾಪ ಪೋಯ್ ಬಟರ್ಫ್ಲೈ ಬುಬ್ಬಾಂಡುಗೆ ಬುಬ್ಬಲ್ ಪುಂಡು ಇರ್ಬಲಿ ಬಟರ್ಫ್ಲೈ ಬೂರ್ದು ಬುಬ್ಬಾಯಿನಿಗೆ ಈರೆಗಾತಜಿ ಬುಬ್ಬು ಈ ಸುಳ್ಳು ಅನ್ಪುನಿ ಶಿಲ ಪೂರಿಯದೆ ಮೂಲ್ತುಲೆ ಜಮ್ನೇರಳೆದ ಪೂ ಆತುಂಡು ತಿರ್ತು ಬೂರ್ದುಂಡು ಕಾಯಿ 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 ಇಜ್ಜಿ ಮಗ ಕಾಯಿ ಇಜ್ಜಿ ಪೂ ಆತನಿ ಅದೇ ಕಾಯಿ ಅವಡತೆ ನನ್ನ ನನ್ನ ಪೂವೆ ಬಾರಿ ಶೋಕು ಪರ್ಂದಡವೇ ನಾಲ್ಕು ಕಾಯಿ ಉಂಡು ಇನ್ನು ಕೊಯ್ಯರ ಎಕ್ಕುಜಿ ಮಗ ಎಂಕ್ ಎಂಕ್ ಕೊಯ್ಯರ ಎಕ್ಕುಜಿ ಮಲೆ ತುಯಿನ ಪೂರ ಬೋಡು ನಾನು ಮುಲ್ತು ಪ್ಯಾರೋಡ್ ಪೂಜಾಲು ಅಲ್ಪ ಒಂಜಿ ಇನ್ನು ಕೊಯ್ಕ ಬೂರ್ನು ಕೊಕ್ಕೆ ತುಂಡಾಣ ಬೇ ಐನ್ ಇಡೀ ತಿಂತನು ಮಗ ಅವು ಬೋಚಿ ಒಂದು ಹಾಳಾತನು ಐನ್ ಪಕ್ಷಿ ತಿಂತನು ಬರ್ಡ್ ಬರ್ಡ್ ತಿಂತನ ಐನ್ ಬೋಚು ಬುಡ್ಲಿ ಅವು ಪೋತುನಂಚಿ ತಿಂದದು ಅವು ಬೋಚು ಅವೇ ಅವು ಇಲ್ಲ ಪೋತುಂಡು ಇಲ್ಲ ಅಲ್ಪ ಉಂಡು ಕೊಂಡು ಬಲೆ ಕೊಕ್ಕ ಕೊಕ್ಕೊಂಡು ಲಿಶುಗೊಂಜಿ ಫುಲ್ ಕಬ್ಬು ತೋಟವು ಬಲೆ ಕೊಕ್ಕೊಂಡು ಕೊಕ್ಕ ಬಲೆ ಕೊಕ್ಕ ತುಯ್ಯರೆ ಕುಲ್ನೆ ಅಪ್ರೂಪ ತಮಲ್ಪ ಕೊಕ್ಕ ತೂಪಲ್ ಮೇಡಮ್ ಭಾರಿ ಖುಷಿ ಅನ್ನಲ್ಲಿಗೆ ಅಂತ ಫುಲ್ ಎಣ್ಣೆ ಬಾಳ ಮತ್ತದೆ ಅವೇ ಕೊಕ್ಕದಾದ ನನ್ಪುಂಡಿ ಕೊಕ್ಕ ಕೋ ನನ್ಪುಂಡು ಕೊಕ್ಕ ಏ ಕೊಕ್ಕ ಕೊಕ್ಕೋ ನನ್ಪುನಿ ಕೊಕ್ಕ ಕಾಯಿ ಮುಗೀನ್ ಮಗಲೆ ಕಾಯೋ ಹಾಳತೆ ಏನು ಪಕ್ಷಿ ತಿಂತನತೆ ಪೋಯ್ ಇಲ್ಲ ಪೋಯ್ ನಾನು ಕುಜಲ್ నుంచి ಕಟ್ಟೋಣ ಫಸ್ಟ್ ಗಿರಿಪುನಿ ಎಂಚಿನ ಪಾಡ್ನಲ ಉಂತುಜಿ ಒಂಜಿ ಒಟ್ರಾಸಿ ಸೂಡಿ ಪಾಡೊಂಡೆ ಸ್ವಲ್ಪ ಬತ್ತು ಕೊಲ್ದೆ ತುಲೆ ಮಲ್ತೆ ಪೋಯಿಗೆ ಮಿಮ್ಮಿ ಮೀನ್ ತುಯ್ಯರೆ ನನ್ನ ಪೋಪುನಿ ಮಿಮ್ಮಿ ಪೋಯ್ ಮಿಮ್ಮಿ ಪೋಯ್ ಇಂದು ಬದಲಿಶು ಹಾಂ ಮಿಮ್ಮಿ ಪೋಪೆಂಗ್ಲಾ ಮಿಮ್ಮಿ ತೂಕ ಬಲೆ ಚಪ್ಪಲು ಅಲ್ಪ ಉಂಡು ನಾಡೆ ಚಪ್ಪಲು ಕೊಡು ಏನು ಚಪ್ಪಲು ಪಾಡೊಂದಪ್ಪೆ ಬಾ ಬಾವೆ ಇರ್ಬೊಚ್ಚಿ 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 ಬಲೆ ಪೋಯ್ ಪೋಯ್ ಬಲೆ ಚಪ್ಪಲ್ ಆಡ್ದ ಬುಕ್ಕ ಅಮ್ಮ ಚಪ್ಪಲ್ ಆಡ್ದು ಬರ್ಪೇರ ಅವೆ ಮುಲ್ಪ ಸವಿಲ್ಲಿ ಶೀ ಬರೋರ್ಚಿ ಪಂಡ ಕೇಂಜಲ್ ಬರ್ಪಲಿಗೆ ನಾನು ಒಂಚೂರು ಫಾಸ್ಟ್ ಪೋಂದುಲ್ಲೆ ಜಿಜ್ಜಿದಂಚಿ ಪೋಡಿಗೆ ಮೇಡಮ್ಗೂ ಅಲ್ಪ ದುರ್ಗೊಲ್ಲ ಎಂಕ್ ಪೋಡಿಗೆ ಅಪ್ಪುಂಡು ದುರ್ಗೊಲ್ಲ ಬಲೆ ಪೋಯಿ ಬಲೆ ಮೆಲ್ಲ ಪೋಯಿ ಬಲೆ ಮೆಲ್ಲಿ ಮೆಲ್ಲ ಪಾತೆರಂದ ಐತೆ ಪಾಸ್ ಆವಡು ತಟ್ಟುಡಿ ಯಾನ್ ತಟ್ಟುಜಿ ಯಾನ್ ತಟ್ಟುಜಿ ಲಿಶುನು ಯಾನ್ ತಟ್ಟುಜಿರೇನು ದುರ್ಗಾ ದುರ್ಗಾ ಇಂಚಿ ಬತ್ತ ಮಸ್ತ್ ದಿನ ಅನಿಸುದಿತ್ತು ಅಂಚಿ ಬರಂದೆ ಇನಿ ಬತ್ತ ತೂಕ ಬಲ್ಲಿ ಎಂಚೊಂಡು ಬಂದು ನೀರು ಪೂರ ಅರ್ಧ ಕಲೆಂಕ್ ಅರ್ಧ ತೇಲಿತ್ತುಂಡು ನೀರು ಜಾಸ್ತಿ ಉಂಡು ಪೋಚಂಚಿ ಜಾಸ್ತಿ ನೀರು ಅಂಚಿ ಪೋರ್ಚಿ ಕಾಲು ದಕ್ಕಗ ಲಿಶು ಅನ್ಕೊಂಡು ಓಚಿ ಮಗ ಬೋರ್ಚಿ ಕಾಲು ದಕ್ಕಗ ಎಂಚೊಂಡದಲ್ಲಿ ನಮ್ಮ ನೇತ್ರಾವತಿ ತುಲೆ ಮಲ್ ನೀರು ಕಲ್ದಕ್ಕು ಬಲಿಗೆ ಈ ನಾಲ್ ಕಲ್ಲು ಬೆಜಿ ದೊರಿಯ ಇಂದಕ್ಕೊಂದು ನೀರು ಬಾಲೆ ಇಡೀ ಬತ್ತನ ಮಾತ್ರ ಮಸ್ತ್ ಖುಷಿ ಆಪುಂಡು ಆ ನಮ್ಮ ಬಲೆಯಲ್ಲಿ ತಂದು ಬರ್ರೆ ಮಾತ್ರ ಪೋಡಿಗೆ ಆಪುಂಡು ಯಶು ಗಾಳಿ ಬರ್ಪುಂಡು ಲೀಶು ಇನ್ನು ಮುಗಿತ್ತಾಂಡು ಕಲ್ಲನ್ನು ಕಜ್ಜವು ಪೂರ ಪೋಂದುಂಡು ನೀರು ಮಾತ ಮಲ್ಲ ಬೊಲ್ಲದಲ್ಲ ಬೈಜಿ ಜಾಸ್ತಿ ಬೊಲ್ಲ ಮಾತ್ರ ನಮ್ಮ ರೂಮ್ಗಳ ನೀರು ಹಾರ್ಕೊಂಡು ಆತು ಬೈಜಿ ಮಲ್ಪ ಬೊಲ್ಲ ತಿರುಗ ಕಲ್ಲು ಬೊಚ್ಚಿ ಬೊಚ್ಚಿ ಬೊಚ್ಚತೆ ಕಲ್ಲು ಬೋಡು ಬೋಡು ದಾದ ಶಾನಕ್ಕಾಗ ಹೆಂಗೆ ಮೊಬೈಲ್ ಪತ್ತೊಂಡ್ರೆಲ್ಲ ಪೋಡಿಗೆ ನೀರು ಮಿನಿ ಪೂರ್ಣ ಬಂದು ಹ್ಯಾಪಿ ಬರ್ಡೇ ಟು you ಗ್ಯಾಲಿಶುಗು ಇಂಕ್ ಪೋಡಿಗೆ ಅಪ್ಪ ನಾಲ್ ಕಲ್ದಕ್ಕನಾಗ ಹಾಂ ಕಲ್ದಕ್ಕನ ಇಂಕ್ ಪೋಡಿಗೆ ಅಪ್ಪ ನೀರು ಹಾಂ ಆ್ಯಕ್ಚುಲಿ ಇಂಚ ಪದೊಂದು ಮೊಬೈಲ್ ವೀಡಿಯೋ ಮಲ್ಪೆರೆ ಇಜ್ಜಿ ಬಟ್ ಹೆಂಗೆ ಇಂಚನೇ ಪದೊಂದು ಮಲ್ಪೆರೆ ಸರಿ ಯಾವೊಂದುಂಡು ಅಡ್ಡ ಪತ್ತೆರ ಒಂದು ಇಚ್ಚಿ ಮಲ್ಪ ಹಿಂಗೆ ಇಲ್ಲ ಪೋಪ ಕಲ್ಲು ಫ್ರೆಂಡ್ಸ್ಡ ಕಲ್ಲು ದಕ್ಕದಾಂಡ ನಾನು ಇಲ್ಲ ಪೋಪ ಯಾನೊಂಜಿ ಪ್ಲಾಸ್ಟಿಕ್ ತಿತ್ತೆ ಮೊಬೈಲ್ ಮಾಡ್ರೋದ್ರಿಂದ ಇಲ್ಲ ನೀರು ಗಾಡಿ ಅಲ್ಲ ಹೋಗಿ ಪೊಯ್ ಅಡ್ಡ ಕೂರ್ಲೆ ಭಾರ್ಗವರಾಮನ ಕಟ್ಟೆ ಸ್ವಾಮಿ ಅಂತ ಮುಂದೇರು ಬಂಗಾರ ಸ್ವಾಮಿ ಪಂಡಾಲೆಗೆ ಮಸ್ತ್ ಇಷ್ಟ ಮುಲ್ತುಲೇವರ ಹಾಂ ನನ್ನ ಚಾಮಿ ಅನ್ಪೇರು ಹ್ಞೂ ಖಜಾ ಉದೆಪ್ಪುನೆ ಹೊಡ್ಚೀರು ಬಲೆ ಹಾಂ ಇದು ಖಜಾ ಉದೆಪ್ಪುನೆ ಹೊಡ್ಚಿ ಬಲೆ ಬಲ್ಲೆ ಬಂಗಾರಿ ಅಲ್ಲ ಅಲ್ಪ ಬಾ ಖಜಾ ಉದೆತ್ತೊಂದಲ್ಲ ಅದು ಮಿಲ್ಲ ಚುಲು ಮಲ್ ಪೊಯ್ಯದ ಮಲ್ತು ಬರ್ಪುಲ್ ನಿಜ ಪೊಯ್ ಮಗ ಲೀಶು ತಕ್ಕ ತಕ್ಕ ಏನು ಪೋಪೆ ತಕ್ಕ ತಕ್ಕ ಬಾಯ್ ಬಾಯ್ ತಕ್ಕ ಬಾಯ್ ವಾ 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 ಲೇ ಪೋಕೃತುಲ ಪೋಪೆ ಬಾಯ್ ಇದು ಬರ್ಪು ಜರತ ಏನು ಪೋಪೆ ಇಶು ಬಾಯ್ ಇಲ್ಲೇನು ಮಾಮನ ನಕ್ಲಲ್ಲಿ ಪತ್ತದ ತಿನ್ನೋರು ಹಾಂ ಬರ್ಪು ಜರತ ಬಲೆ ಬಲೆ ಅಪ್ಪಗ ಬಲೆ ಬಲೆ ಇಂದು ಮಾಮಕ್ಳು ಇರಲಿ ತೋವಿರು ಬಂಗಾರ ಎತ್ತೆಂಗ ಮಾಮಗ್ ದಯವಿಟ್ಟು ಹಾಂ ದಯವಿಟ್ಟು ಹಾಂ ಹಾಂ ಅಲ್ಲಿ ಪತ್ತಿರನ್ನ ಬಿಟ್ಟು ಮಾಮನಕ್ಲಿ ಇಲ್ಲ ಪೋಂದಿಲ್ಲ ಇಲ್ಲ ಪೋಂದು ಹಾಂ ಮೂಲ ಓಡಲೆಗೆ ಪೂರ ಪೋಡು ದೇವಂಬಲೆ ಬತ್ತ ಇಲ್ಲಾಗ ಬತ್ತ ಇಲ್ಲಾಗ ಬತ್ತ ಇಲ್ಲಾಗ ಬತ್ತ. ಮುಲ್ಪ ಇಲ್ಲಗ್ ಬತ್ತದೆ ಯಾನೊಂಜಿ ರೆಸಿಪಿ ಮಲ್ತೆ ಪಂಡ ಪರ್ಂದ್ ಪಚ್ಚಿಲ್ ತಿತ್ತಾತ ಐನೊಂಜಿ ಒಗ್ಗರಣೆ ಕೊರ್ತು ಇತ್ತೆ ಫಸ್ಟ್ಗ್ ಎಂಚ ಮಲ್ಪುನು ತೂವೊಂದು ಬರ್ಕ ಫಸ್ಟ್ಗೆ ಇತ್ತೆ ಒಂಜಿ ಬಾಣಲೆ ದೀದ್ ಐಕ್ ಎಣ್ಣೆ ಪಾಡ್ದೆ ಒಗ್ಗರಣೆಗ್ ತಾರಾಯಿದೆಣ್ಣೆ ಸೊ ಐಕ್ ಬೊಕ್ಕ ಎಣ್ಣೆ ಬೆಚ್ಚಾದನಗ ಸಾಸಿವೆ ಸಿಂಪಲ್ ಮಸ್ತ್ ಈಸಿ ಉಂಡು ಆಂಡ ಟೇಸ್ಟ್ ಲಾ ಆಪುಂಡು ಅಂಚ ಸೊ ತೂಲೆ ಸಾಸಿವೆ ಚಿಟಪಟ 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 ಬನ್ನಗ ಮುಂಚಿ ಒಗ್ಗರಣೆಗ್ ನುಂಗೆಲ್ ಮುಂಚಿ ಕುಮಟೆ ಒಂಜಿ ರಡ್ಡ್ ಮೂಜಿ ಪಾಡೊಂದೆ ಐಟೆ ಖಾರ ಬೊಕ್ಕ ಖಾರ ಎಕ್ಸ್ಟ್ರಾ ಪಂದ್ ಪಾಡುಜ ಅಂದೆಟೆ ಬತ್ತಿನ ಖಾರ ಆತೆ ಆವುಂಡು ಸೊ ಬೊಕ್ಕ ಬೇವು ಸೊಪ್ಪು ಪಾಡ್ದ್ ಒಗ್ಗರಣೆ ಆಂಡ್ ಸೊ ಬೊಕ್ಕ ನಮನೆಕ್ ಪಚ್ಚಿಲ್ ಇತ್ತೆ ಸೊ ಕ್ಲೀನ್ ಮಲ್ತ್ ದೀವೊಂದತ ಸೊ ಉಂದೆನ್ ಪಾಡೊಂಡ ಆಂಡ್ ಪಚ್ಚಿಲ್ ಪರ್ಂದ್ ಪಚ್ಚಿಲ್ ಒಗ್ಗರಣೆ ಪನ್ಪುನಿ ದಾದ ಪುದರ್ ನೆಕ್ ಎಂಕ್ ಗೊತ್ತುಜ್ಜಿ ಬಟ್ ಎಂಕ್ ಒಂಜಿ ಅಪೆದ ಭಟ್ರ್ ಪಂಡೆರ್ ಅಂಚ ಮಲ್ತೆ ಸೂಪರ್ ಆಪುಂಡು ಜೋಕ್ಲೆಗ್ ಪೂರ ನಮ ಅಂಚನೆ ಕೊರ್ಪುನೆರ್ದ್ ಶೀತ ಪೂರ ಆಪುಂಡು ಪಂದಾನೆ ಇಂಚ ಮಲ್ತ್ ಕೊರೊಲಿ ಜೋಕುಲು ತಿನ್ಪುಜೆರ್ ಲಿಜಿ ಅಂತೂ ತಿಂತುಜಲ್ ಕೆಲವು ಜೋಕ್ಲೆಗ್ ಇಷ್ಟ ಆಪುಂಡು ಕೆಲವು ಜೋಕ್ಲೆಗ್ ಇಷ್ಟ ಆಪುಜಿ ನಮಕ್ಲ ಆತೆ ಅಂಚನೆ ಪೆಲಕಾಯಿ ತಿಂದ ತೆಮ್ಮ ಬರ್ಪುಂಡು ಶೀತ ಆಪುಂಡು ಪೂರ ಅನ್ನುನೆಗ ಇಂಚ ಒಗ್ಗರಣೆ ಪಾಡ್ದ್ ಒಂಚೂರು ಬೇಯ್ಪಾದ್ ತಿನೊಲಿ ಬೊಕ್ಕ ನೆಕ್ಕ್ ರುಚಿಕ್ ಬೋಡಾಯಿನಂತ ಉಪ್ಪು ಬೊಕ್ಕ ಒಂಚೂರು ನೀರು ಪಾಡೊಂದು ಒಂಚೂರು ಬೇಯ್ಯರೆ ದೀಂಡ ಬೇಗ ಆಪುಂಡು ತೂಲೆ ಎಂತ ಚೂರು ರುಚಿಕ್ ತಕ್ಕ ಒಂಚೂರು ಉಪ್ಪು ಪಾಡೊಂದುಲ್ಲೆ ಮಸ್ತ್ ಟೇಸ್ಟ್ ಆಪುಂಡು ಮಾತ್ರ ದಾನಲ ಖಾರ ಪೂರ ಪಾಡ್ನ ಬೊಕ್ಕಲ ಟೇಸ್ಟ್ ಆವೊಂದು ಆಪುಂಡು ಎಂಕ್ ಬಟ್ ಎಂಕ್ಲ ಈತೆ ಮಲ್ತಿನಿ ಐತೆನ್ ಒಂಚೂರು ನೀರು ಪಾಡೊಂಡೆ ತೂಲೆ ಇತ್ತೆ ಬೇಯ್ಯರೆ ದೀಂಡ ಆಂಡ್ ಮುಚ್ಚಳ ಮುಚ್ಚಿದ್ ತೂಲೆ ಬೇಯ್ಯೊಂದುಂಡು ತೂಲೆ ಶೋಕಾದ್ ರೆಡಿ ಆಂಡ್ ಬೊಕ್ಕಲ ನೀರು ಜಾಸ್ತಿ ಪಾಡ್ನ ಐನ ರಸ ಮಸ್ತ್ ದಪ್ಪ ಆದ್ ಟೇಸ್ಟ್ ಆಪುಂಡು ಅವು ಅಂಚ ಪಂಡೆರ್ ಆರ್ ಭಟ್ರು ಬಟ್ ಯಾನ್ ಒಂಚೂರು ನೀರು ಪಾಡ್ದಿತ್ತೆ ಯಾನ್ ಫಸ್ಟ್ ಟೈಮ್ ಮಲ್ಪುನಿ ಅತ ಅಂಚ ಇಂಚಿತ್ತೆ ರೆಡಿ ಆಂಡ್ ಸೊ ನಿಕುಲು ಒರ ಟ್ರೈ ಮನ್ಪುಲೆ ಫ್ರೆಂಡ್ಸ್ ಅಂಚನೆ ಇಂತ ವೀಡಿಯೋ ಇಷ್ಟ ಆಂಡ ಪ್ಲೀಸ್ ಲೈಕ್ ಮನ್ಪುಲೆ ಅಂಚನೆ ಫಸ್ಟ್ ಟೈಮ್ ಎನ್ನ ವೀಡಿಯೋ ತೂವೊಂದುಂಡಲ ಪ್ಲೀಸ್ ಸಬ್ಸ್ಕ್ರೈಬ್ ಮನ್ಪುಲೆ. Bye bye, thank you for watching.